ನಮ್ಮ ತುಳುನಾಡದ ಕಾರ್ಕಳ ಜೈನ ಕಾಶಿ ಪಂದೆ ಪ್ರಸಿದ್ಧಿ ಪಡೆದನು. ಈ ಜಾಗಡು ದುಂಬು ಜೈನ ರಾಜರು ಆಳ್ವಿಕೆ ಮಲ್ತೊಂದಿತ್ತೇರು. ಕಾರ್ಕಳ ಪಾಂಡ್ಯನಗರಿಯೇ ಪಂದು ಪ್ರಸಿದ್ಧಿಯಾದನು. ನಮ್ಮ ಈ ತುಳುನಾಡದ ಕಾರ್ಕಳ ಪಂಪಿನ ಪುದರ್ಲೆಪ್ಪನಾಗ ಪ್ರಶ್ನವಾಗಿ ನೆನಪಾಪಿನಿ ಬಾಹುಬಲಿನ ಏಕಶಿಲಾ ಮೂರ್ತಿ. ತುಳುನಾಡ ಬಾಂಧವರಿಗೂ ಮಾತ್ರೆಗಳ ನಮಸ್ಕಾರ. ಸೊ ಇನ್ನು ನಾನು ಕಾರ್ಕಳಡು ನಮ್ಮ ಕರ್ನಾಟಕದ ರಡ್ನೇತ ಮಲ್ಲ ಗೋಮಟೇಶ್ವರನ ಮೂರ್ತಿ ದಡೆ ಹೋಗಿದೆ. ಸೊ ಒಂದು ಕಾರ್ಕಳಡು ಸೊ ಒಂದು ಪ್ಲೇಸ್ ಕಾರ್ಕಳ ಗೋಮಟೇಶ್ವರನ ಪ್ಲೇಸ್. ಸೊ ಈ ಪ್ಲೇಸ್ ಬರೀ ನಮ್ಮ ಮುಟ್ಟುಡು ಬರೋಡು ಆಪನು ಈ ಮುಟ್ಲು ಪೂರ ಮಿತ್ತರ್ದು ನಮಗೆ ಫಸ್ಟ್ ತಿಕ್ಕುನು ಬ್ರಹ್ಮಯಕ್ಷ ಮಾನಸ್ತಂಭ ತಿಕ್ಕುಡು. ಈ ಬಾಹುಬಲಿನ ಮೂರ್ತಿ ಏಕಶಿಲಾ ಮೂರ್ತಿಯಾದುಂಡು. ವೀರ ರಾಜ್ಯ ಪ್ರಾಣಿಗೆ 1432 ಈ ಬಾಹುಬಲಿನ ವಿಗ್ರಹನ ಸ್ಥಾಪನೆ ಮಾಡಿತ್ತು. 12 ವರ್ಷಗಳ ಮಹಾಮಸ್ತಾಭಿಷೇಕ ಬಾಹುಬಲಿ ಆ ಸ್ಟ್ಯಾಚು 42 ಫೀಟ್ ಉದ್ದ ಉಂಟು. ಅಂಚನೆ ಬಾಹುಬಲಿದ ಭರತ ಸೈಡ್ ಒಂದು ಎಲೆಯ ಗುವೇಲುಂಡು. ಬಾಹುಬಲಿ ಮೂರ್ತಿದ ಪಿರೋ ಮರಗಿಲ್ಡು ಜೈನ ತೀರ್ಥಂಕರನ ಸ್ಟ್ಯಾಚು ಮಾತ್ರ ಉಂಡು.
ಮುಲ್ಪ ಒಂಜಿ ಮಲ್ಲ ಪುಷ್ಕರಣಿಲುಂಡು. ಈ ಬಾಹುಬಲಿ ಬೆಟ್ಟದ ಮಿತ್ತು ನಮ್ಮ ತುಳುನಾಡದ ಪ್ರಕೃತಿದ ಸೊಬಗಿನ ಪೂರ ತೂವೊಲಿ. ಅಂಚನೆ ಈ ನಮ್ಮ ತುಳುನಾಡಿದ ಒಂಜಿ ಪೊರ್ಲುದ ಲೈಕ್ ಕೊರ್ದು ಅಂಚನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ.